For more Kambala updates, please subscribe to the channel. ಬಡಾ ಕರೆಟನ್ ಅಕ್ರಮೋದರಿ ಮಾಸ ಇಶಾನಿ ತುಕ್ರ ಬಂಡಾರೆ ತೆಂಕಗರಟನ್ అందరికి ಶ್ರೀಕಾಂತ ಭಟ್ರ ಭಂಜನ ನಂಬರ್ ತೆರಲು ಬಲ್ವ ಮಲ್ಲರ ಸೆಮಿಫೈನಲ್ ಸಾಲೆ. ಬಡ ಕರೆತ್ತ ಬಡ ಕರೆತ್ತ ನಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು 11:60, 11:66. ಭಾಗವಹಿಸೈನ 22 ಜೊತೆ ಬಲ್ಲದ ಮಲ್ಲರ್ಲಿಡೆ ಎರ್ಮಾಳು ತೆಂಕಬಡ ಜೋಡುಕರೆ ಕಮಲಕೂಟಡೆ ಬಲ್ಲದ ಮಲ್ಲ ವಿಭಾಗಡೆ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದೆರೆ. ಫೈನಲ್ ಪ್ರವೇಶ ಮಲ್ದನ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು ಗಿಡ అయినారు ಕಕ್ಕೆಬಲ ಪೆರಂಗಾಲ್ ಕೃತಿಕ್ ಗೌಡರೆ. ಒರೇ ഒരു ಮಿನಿ ಚಪ್ಪಾಳೆ ಮಿನಿ ತಟ್ಟಿ ಆಟ. ಚಪ್ಪಾಳೆ ಕೊರಡ್ತ ಆತ ಪೊರ್ಲುದ ಸ್ಪರ್ಧೆ. ಬಲೆ 20 ದೊಡ್ಡ ಎರ್ಮಾಲ್ ರೋಹಿತ್ ಐಡರ ಒಂಜನ ನಂಬರ್ ಬಡ ಕರೆಕ್ಟ್, ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಡ್ಡ ನಂಬರ್ ತೆಂಕ ಕರೆಕ್ಟ್. ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ. ತೆಂಕ ಕರೆತ್ತ ತೆಂಕ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ ತೆರಲು. ಸುರುವುತ್ತ ವರ್ಷದ ಎರ್ಮಾಳು ತೆಂಕಬಡ ಜೋಡುಕರೆ ಕಮಲಕೂಟದ ಬಲ್ಲವಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತೇರೆ. 11:79, 11:82.03. ಫೈನಲ್ ಪ್ರವೇಶ ಮಾಡಿದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ಗಿಡ అయినారు ಬೊಮ್ರಾಣ ಬೈಲು ವಂದಿತ್ ಶೆಟ್ರೆ. ಬಲ್ಲಮಲ ಬಲಗಮಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಕ್ಕೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ್ಲ ನಂದಳಿಕೆ ಇರುವೈಲ್ ದೊಡ್ಡ ಜಗದೀಶ್ ಅಂಶಟನಲ್ಲಿ ತೆಂಕ ಕರೆಕ್ಟ್. ನಕ್ರ ಟ್ವಿನ್ಸ್ ವೈಲೆಟ್ ಆಲ್ಮೇಡರ್ ಒಂಜಿನ ನಂಬರ್ ಬಡ ಕರೆಕ್ಟ್. ಅಡ್ಡಪಲ ಇದ್ದಿರಲಿನ ಸೆಮಿಫೈನಲ್ ಸ್ಪರ್ಧೆ. ತೆಂಕ ಕರೆತ್ತ ತೆಂಕ ಕರೆತ್ತ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು 12:45, 13:21. ಉಳೆಪ್ಪಾಡಿ ಉಳಿಪಾಡಿ ಪುಲ್ಲೋಡಿ ಬೀಡದಕ್ಕಲು ಬಡ ಕರಡಿ ತೆಂಕ ಕರಡಿ 80 ಬಡಕು ಬೆಟ್ಟು ಎ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ದೇರ್ಲು. ಬಡ ಕರೆತ್ತ ಬಡ ಕರೆತ್ತ ಬಡ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ ತೆರಲು. ಸುರೂತ ವರ್ಷದ ಎರ್ಮಾಳದ ತೆಂಕಬಡ ಜೋಡುಕರೆ ಕಮಲಕೋಟಡು ನಾಯರದ ಮಲ್ಲ ವಿಭಾಗಡು ಭಾಗವಹಿಸದನ್ನ 29 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ 11:45, 11:57. ತೆಂಕಕರೆ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಲ್ವರ್ನಲ್ಲಿ ಬಡಕರೆ ನಕ್ರೆ ಟ್ವಿನ್ಸ್ ವೈಲೆಟ್ ಆಲ್ಮೇಡರ್ ಅಡ್ಡ ನಂಬರ್ ಅಡ್ಡ ಫಲ ಇದಿರಲಿನ ಸೆಮಿಫೈನಲ್ ಸ್ಪರ್ಧೆ. ತೆಂಕ ಕರುತ್ತ ತೆಂಕ ಕರುತ್ತ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ 12:84, 13:30. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣರ ಅಡ್ಡ ನಂಬರದಲ್ಲಿ ತೆಂಕಕರೆ ಎರ್ಮಾಲ್ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನಲ್ಲಿ ಬಡಕರೆ ಬಲ್ಲುದೆಯಲ್ಲಿ ಸೆಮಿಫೈನಲ್ ಸಾಲೆ. ತೆಂಕ ಕರೆತ್ತ ತೆಂಕ ಕರತ್ತ ಬೆಳವಾಯ್ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ಟರ್ ರಡನ್ ನಂಬರ್ ದಿರ್ಲು 11.83, 11.92. ಉಳೆಪಾಡಿ ಪುಲ್ಲೋಡಿ ಗುತ್ತು ತೆಂಕ ಕರೆಟ್ ಬಡ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎ 1002 ಸೆಮಿಫೈನಲ್ ಸುರುತ ಸಾಲು. ಬಡ ಕರೆತ ಬಡ ಕರೆತ ಬಡ ಕರೆತ ಎರ್ಮಾಳು ಪುಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ ತೆರಲು. ನಾವೆರದೆಯಲ್ಲಿ ವಿಭಾಗಗಳು ಭಾಗವಹಿಸೋದ್ರ ಸೊಂಪ ಜೊತೆ ಇರಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ. ಯಾರೊಂದು ವಿಸಿಲು? ಏ 71 ಇತ್ತೆ. ಬಡಕರೆ ಎರ್ಮಾಳು ಮುಚ್ಚಟ್ಟು ಬಿಡು ಚಂದ್ರಾಸಲು ಕೈ ಶೆಟ್ರಿಗೆ. ತೆಂಕಕರೆ 80 ಬಡಗಬಿಟ್ಟು ಕಲ್ಬಾಬು ಶಿಖಾ ಸಂದೀಪ್ ಶೆಟ್ರಿಗೆ. ನಾರ್ದವಲ್ಲ ಸೆಮಿಫೈನಲ್ ಸಾಲೆ. ತೆಂಕ ಕರುತ್ತ ತೆಂಕ ಕರುತ್ತ 80 ಬಡಗಬಿಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ ಎರಡನೇ ನಂಬರ್ ತೆರಲು. 12.10, 12.19.